ಆಯ್ತು ಹುಷಾರಾಗಿ ಬೊಕ್ಕ ತಿರ್ಗಾ ಸ್ಟಾರ್ಟ್ ಮಾಡ್ತೀನಿ ಅನ್ನೇ ಬಿಡು ಓಕೆ ಕೈತಾ ಎಣ್ಣೆ ಪೌಡರಾ ನಿಟ್ಟಾಲು ಒಂದೇ ಬರ್ತಾವು ವೈ ಅಲ್ಲ ಎಡ್ಡೆ ತಿಂಡಾಳಿಗೆ ಎಡ್ಡೆ ಬಿಡೈ ಪೋರಿಗ ಅಲ್ಲಿ ಬಿಡೈ ಕುತ್ತುಂಬ ಅಲ್ಲಿ ಕುಸಿಯ ಬಂಡು ಅವ್ರ ಅತ್ತ आपले नी काटेजी कत्त पनी को पनी अंडे पुला बक केचर म्हणता मग पडे तैके पुडला इनत शोन पल्लाई नीर पिदे बुण्ण पूर किसर मतंब पड इटे पಳ್ಳत पಳ್ಳಿ पಳ್ಳ कलर पुनलेग पोत पोप मुಚ್ಚಡಿಗಳ ಇದಲ್ಲ ಇಂಚ ಸರಿ ಬಕ ತಿರ್ಗಾ ಸ್ಟಾರ್ಟ್ ಮಾಡ್ತೀನಿ ಅಂಗಡಿ ದೂರ ಅಂಗಡಿ ಆಗ್ತದೆ ಟಾಟಾ ಬೈ ಬಾಯ್ हे गाइस गुड मॉर्निंग वेलकम बैक टू माय यूट्यूब ಚಾನಲ್ ರಕ್ಷಿತ್ ತುಳು ಟಾಕ್ಸ್ಗೆ ಮಾತ್ರೆಗಳ ಸ್ವಾಗತ ಇನ್ನಿದಾನಪ್ಪ ಇಂಟ್ರೋನಿ ಕೊಡ್ತೆ ಚಲೋ ಆಲ್ರೆಡಿ ವೀಡಿಯೋ ಸ್ಟಾರ್ಟ್ ಮಾಡ್ತೊಂದುಲ್ಲ ಬಂದು ಯೋಚನೆ ಮಾಡ್ತೊಂದುಲ್ಲ ಎಸ್ ಇಂಕೇನು ಇಂಟ್ರೋ ಕೊರ ಆಯ್ಜಿ ಅಂಚ ಡೈರೆಕ್ಟ್ ನಾನು ಯೂಟ್ಯೂಬನ್ನು ಸ್ಟಾರ್ಟ್ ಮಾಡ್ತೊಂದುಲ್ಲ ವೀಡಿಯೋನ ಮಾತ ಸೊ ಮಸ್ತ್ ದಿನ ಬುಕ್ಕ ಏನ ಹಂಗೇನು ಸೆಟ್ ಮಂದಿ ಓಡ್ ಬಂದು ಇನ್ನೊಂದಿತ್ತು ಬಟ್ ಟೈಮ್ ಇತ್ತನಲ್ಲ ಹೆಂಗೆ ಉದಾಸೀನ ಹೊಂದಿತ್ತಂದ್ರೆ ಸೊ ಅಂಚಾದೀನಿ ಕೂತೊಂದು ಮಲ್ಪಡೆ ಬಂದು ಪ್ಲ್ಯಾನ್ ಮಂತದ್ದು ರಪ ಬೊಡ್ಚಾಂದ ಬಟ್ ಅಂಗಿ ಮತ್ತದೇ ಪಾಡ್ದಂಚಿ ಎರಡು ಬೊಕ್ಕ ಮೇರ್ನ ಅಂಗಿ ಪೂರ ಅರ್ಧರ ಪಾಡಿಗೆ ಸುಮಾರು ಟೈಮ್ ಹೊಡ್ತು ಅಂಚನೆ ಧೂಳು ಪ್ರಪತ್ತದಿತ್ತಂದ್ರೆ ಬೊಕ್ಕ ಗಾಡ್ರೇಜ್ಡ್ ಫುಲ್ ಅಕಲನೆ ಅಂಗಿ ಇಪ್ಪುನು ಸೊ ಸೀರೆ ಬೊಕ್ಕ ಅಂಗಿ ಪೂರ ಅಂಚಾದು ಎಂಕಲ್ನ ದಿಯರ ಜಾಗ ಇಜ್ಜಿ ಅಂಚಾದ ನಮ್ಮ ಸೈಡ್ ಬುಟ್ಟಿಡ್ದಿರಿ ಪಾಡು ಜಾಸ್ತಿ ಎಂಕಲ್ ಅಂಗಿ ಇಜ್ಜಿ ಅಂಚಾದ ಬೊಕ್ಕ ನೆಕ್ಸ್ಟ್ ತೂಡು ಒಂತೆ ಫಿನಾನ್ಷಿಯಲಿ ಉಂದಾಯ್ ಬೊಕ್ಕ ಗೆತೋ ನೋಡು ಈ ನಂಡಲ ಕರೆಕ್ಟ್ ಒಂಜಿ ಕ್ಲೋತ್ಸ್ ಮಾತ ದಿಯರಿಗೆ ದೆತೋ ನೋಡು ಪಂದ ಪ್ಲ್ಯಾನ್ ಉಂಡು ಆಂಡ್ ಐತೆಕ್ ಸದ್ಯಗ್ ಆಪುಜಿ ಸೊ ಒಂತ ಟೈಮ್ ಐಟ್ ಬೊಕ್ಕ ಪೂರ ಪ್ಲ್ಯಾನ್ ಮಲ್ಪೊಡು ಓಲೋಲ್ ಒಯ್ನಿ ನದಿ ಓಡು ಪಂದ್ ಇಂಚಿನ ಎಂಕಲ್ನ ಡ್ರೆಸ್ ಪೂರ ಇಂಚನೆ ಹಾಳಾಪುಂಡು ಮುದ್ದೆ ಕಟ್ಟದು ಪೂರ ಅಂಚದು ಮುಲ್ ಪ್ಲ್ಯಾನಿಂಗ್ ಮಲ್ತೊಂದಿತ್ತೆ ಅಂಚನೆ ಅಂಗಿ ಪೂರ ಮರ್ಚದಿ ಒಂದಿತ್ತೆ ನೆಕ್ಸ್ಟ್ ವಾಯಿ ಬೊಕ್ಕ ನುಂಗುದನ ಕುಂಟು ಮಾತ ಒಂಜೆಂಜಿದಿತ್ತ ಪಂಡ ರಾಶಿ ಅರ್ಧರ ಕುಂಟಿತ್ತಂಡ ಪಂಡ ಮೇರ್ನ ಪೂರ ಕ್ಲೀನಿಂಗ್ ಮಲ್ತಿನಿತ್ತಂಡತ್ತ ಅಂಚದು ಫಸ್ಟ್ ಕ್ಲಿಯರ್ ಮಲ್ತೊಂಡ ನುಂಗಿನ ಪೂರ ಬೊಕ್ಕ ಜಾಗ ತಿಕ್ಕೊಂಡತ್ತ ಬಂದು ನೆಕ್ಸ್ಟ್ ಪಾತ್ರೆ ಎಲ್ಲ ಅಂಚನೆ ಸುಮಾರು ಬಾಕಿ ಇತ್ತನ್ನು ಕಾಂಡೆ ಪನ್ನಗೆ ಇಂಚನೆ ಅಳು ಬೊಕ್ಕ ಪಾತ್ರೆನ ಪೂರ ದಿಕ್ಕದು ನೆಕ್ಸ್ಟ್ ಕುಂಟಾಡ್ತಾರ ರಾಶಿ ಮೇರ್ನ ಮಸ್ತ್ ಪೂರ ಅರ್ಧ ಪಡ್ಕ ಬಂದು ಪಾಡಿ ಹೊರನೆ ಅಡು ಬೊಕ್ಕ ಅಡ್ದದು ನೆಕ್ಸ್ಟ್ ಊರೆಲ್ಲ ನುಂಗಾರ ಪಾಡಿಯೇ
ಇಂಚ ಪನ್ನಗ ಮಧ್ಯಾಹ್ನ ಟೈಮ್ಲ ಆಪುಂಡು ಲಂಚ್ಗೆ ಅಂಚಾದು ಮೂಲು ಬೇಳೆ ತರಕಾರಿ ಪೂರ ಪಾಡ್ದು ಸಾಂಬಾರು ಮಲ್ಪ ಸಿಂಪಲ್ ಆದ ಅಂಚನೆ ಇಂಚಿ ಸೈಡ್ ಹಿಡ್ದು ಬೇಂಡೆ ಪಲ್ಯ ಮಲ್ಪಕ ಬಂದು ರೆಡಿ ಮಲ್ತೊಂದಿತ್ತೆ ರಡ್ಡ್ ಗ್ಯಾಸ್ ಇಡ್ಲದು ಇದ್ದಿತ್ತೆ ಅಡ್ ಬೊಕ್ಕ ಫೈನಲ್ ಎನ್ನ ಬೇಲೆ ಪೂರ ಅಡಿಗೆ ಮುಗಿಯುಂಡು ಮಧ್ಯಾಹ್ನದ ಪೂರ ಬೇಲೆ ಮುಗಿಪಾವೆ ದೇಕ್ ಪಂಡ ಬೊಕ್ಕ ಮಧ್ಯಾಹ್ನದ ಬೊಕ್ಕ ಫುಲ್ ರೆಸ್ಟ್ ಮಲ್ಪುವೆ ಅಡ್ ಬೊಕ್ಕ 4 ಗಂಟೆದು ಬೊಕ್ಕ ಸ್ಟಾರ್ಟ್ ಮಲ್ಪೆ ಕೂಡ ಬೇಲೆ ಬೆಂದ್ರಿಗೂ ಸೂಪರ್ ಇಡ್ರೆ ಅಂಚೆ ಇಂಚ ಬಂದು ನೆಕ್ಸ್ಟ್ ಅವಾಯ್ ಬೊಕ್ಕ ಯಾನು ಒಂದು ಎತ್ತದ ರೆಸ್ಟ್ ಮಲ್ತೆ ಅಡ್ ಬೊಕ್ಕ ಯಾನು ನಿಕ್ಲಿಗೆ ನೈಟ್ ವ್ಲಾಗ್ನ ಕೂಡ ಸ್ಟಾರ್ಟ್ ಮಲ್ತೊಂದುಲ್ಲ. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇಂಚೊಲ್ಲರ್ ಮಾತೆಲ್ಲ ಹುಷಾರುಲ್ಲರ್ ಪನ್ನೆನ್ನೊಂದುಲ್ಲ ನೈಟ್ ವ್ಲಾಗ್ನ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ನೈಟ್ ವ್ಲಾಗ್ ಬತ್ತದು ಫೈರ್ ಕ್ಯಾಂಪ್ ಪೋರೋಂಡು ಎಂಕಲ್ಲ ಫ್ರೆಂಡ್ ನಿಲ್ಲಗು ಸೊ ಅಲ್ಪ ಪಿದಾಡ್ನಿ ಇತ್ತೆ ರೆಡಿ ಆತೆ ಪೋಡು ನೆಕ್ಸ್ಟ್ ಅಡಿಗೆ ಪೋದು ನಿಕ್ಲಿಗೆ ತಿಕ್ಕುವೆ ಏತು ವೀಡಿಯೋ ಕ್ಯಾಪ್ಚರ್ ಮಲ್ಪರಪ್ಪ ನಿಂಗೆ ಗೊತ್ತುಜಿ ಸೊ ಗಿಫ್ಟ್ ಮೂಲು ಸೊ ಪತ್ತೊಂದು ಪೋಂದುಲ್ಲೆ ಬೊಕ್ಕ ಅಡಿ ಪೋದು ತಿಕ್ಕುವೆ ಓಕೆ. ನೆಕ್ಸ್ಟ್ ಅವಾಯ್ ಬೊಕ್ಕ ಎಂಕಲ್ಲ ಫ್ರೆಂಡ್ ನಿಲ್ಲಾಗ ಪಿದಾಡಿಯ ಯಾನು ಮೇರು ಬೊಕ್ಕ ಎನ್ನ ಮೈತೇದಿ ಮುಜ್ಜಿನೆಲ್ಲ ಪಿದಾಡ್ದು ಪೋಯ ಸೊ ಎಂಕಲೆಲ್ಲ ಎತ್ತಿತ್ತೇರ ಅಂಚದು ಪೋದಿತ್ತ ಭೂಮಿ ಅಂಚನೆ ಮೇರು ಬೊಕ್ಕಲೆ ಮರಣಿ ಮದ್ಮೇಲೆ ಬೊಕ್ಕ ಮದಿಮಲ್ ಎನ್ನ ಫ್ರೆಂಡನ ಬ್ರದರ್ ಅತ್ತು ನಿಗ್ಲಿಗೆ ನೆಟ್ವರ್ಕ್ ಉಂಡಾರೇಟೆ ನಮಕ್ ಚೂರ್ಲ ನೆಟ್ವರ್ಕ್ ಅತ್ತಿರ ಮಂಡಾಳ ಉಜ ನೆಟ್ವರ್ಕ್ ಇಜ್ಜಿಂದ ಜಿಯೋಗ ತಿಕ್ಕೊಂಡ ಗೈಸ್ ಟೀ ತುಪ್ಪುಂತ್ಲೆ ವಾಲಿಬಾಲ್ ವೀಲ್ ಆಡ ಉಂಟಲ್ಲ ನೆಟ್ಟೆ ಅವಳ ಕ್ಯಾಮರಾಗೆ ಪೋಸ್ ಬರುಂಗ ಒಂದು ಎನ್ನ ಫ್ರೆಂಡನ ಇಲ್ಲ ಇಂಕು ಒಂದು ಫ್ರೇಮ್ ಮಾತ ಮಸ್ತ್ ಇಷ್ಟ ಅಂಡು ರಾಧಾಕೃಷ್ಣನ ಸೊ ಐಕ ಅದು ವೀಡಿಯೋ ದಿತ್ತೆ ಆತೆ ಬೊಕ್ಕದಾಲೆಜ್ಜಿ ಸೊ ಬ್ಯೂಟಿಫುಲ್ ದಾಲ ವೀಡಿಯೋ ಮಲ್ಪರ ಪೋಯ್ಜಿ ಮಸ್ತ್ ಜನ ಇತ್ತೇರು ಅಂಚಾದು ದಾಲ ವೀಡಿಯೋ ಮಲ್ಪರ ಪೋಯ್ಜಂಡ್ ನೆಕ್ಸ್ಟ್ ಫೈರ್ ಕ್ಯಾಂಪ್ ಖಾಲಿ ಬಾಯ್ಸ್ ಮತ್ತು ಸೇರದೆ ಮಲ್ತೇರು ನಮ್ಮ ಪೋತು ಜಡಿಗೆ ದಾಯಪಂಡ ಫುಲ್ ಬಾಯ್ಸ್ ಇತ್ತೇರತ್ತ ಗರ್ಲ್ಸ್ ಮತ್ತು ಏರ್ಲಿತ್ತಿಜರಿ ನನ್ನ ಮೈತೇದಿ ಮಾತ್ರ ಇತ್ತೀನಿ ಬೊಕ್ಕ ಅದು ಅತ್ತಿಗಿತ್ತೇರಾತೆ ಬೊಕ್ಕ ಏರ್ಲಿಜ್ಜಂಡ್ ಬೊಕ್ಕ ಬಾಯ್ಸೇ ಮಲ್ತದು ಬೊಕ್ಕ ಎಂಕ್ಲಿಗೆ ಸರ್ವ್ ಮಂತೇರು ಮಸ್ತ್ ಶೋಕ್ ಆದಿತ್ತಂಡು ಬೊಕ್ಕ ಸ್ಟಾರ್ಟ್ ಮಲ್ಪನಂಗಲ ಲೇಟ್ ಆದಿತ್ತಂಡು ನಮ್ಮ ಮನಸ್ ಮಲ್ಪನಾಗ 12:30 ಆದಿತ್ತಂಡು ಅಂಚದು ಸಾಲಿಡ್ ಆದಿತ್ತಂಡು ಮಸ್ತ್ ಖುಷಿ ಅಂಡು ಎಂಕ್ ಇಂಚ ಒಂಜಿ ಆಸೆ ಇತ್ತನ ಎಂಕ್ ಫೈರ್ ಕ್ಯಾಂಪ್ಡ್ ತಿನ್ನೋಡು ಚಿಕನ್ ಮಾತ ತಿಕ್ಕ ಬಂದು ಮಸ್ತ್ ದುಂಬುದು ಬೊಕ್ಕಲ ಆಸೆ ಬಟ್ ಗರ್ಲ್ಸ್ ಇತ್ತನಲ್ಲ ಎಡ್ಡೆ ಆಪುಂಡು ಸುತ್ತಾಡಿ ಕೂತೊಂದು ಒಂತೆ ಫನ್ನಿ ಮಲ್ತೊಂದು ವೀಡಿಯೋ ಮಲ್ತೊಂದು ಇತ್ತಂಡ ನಲ್ಲ ಖುಷಿ ಆಪುಂಡು ಬಟ್ ಈ ಸರಿ ಎಲ್ಲ ಪೊಣ್ಣೊಲ್ ಮಾತ ಇತ್ತೀಚಿರ್ ಬಾಯ್ಸ್ ಮಾತ್ರ ಜಾಸ್ತಿ ಇತ್ತೀರು ಐಕಾದ ನಮ್ಮ ಉಲಾಯ್ ಕೂತೊಂದು ಬಿಗ್ ಬಾಸ್ ಫೈನಲ್ ತಗೊಂಡಿತ್ತ ಇಂಟ್ರೆಸ್ಟೆಡ್ 11 ಗಂಟೆ ಮತ್ತು ಅವೇ ತಗೊಂಡಿತ್ತ ಮಕ್ಕಳ ಮೂಲು ಟಿಕ್ಕಪುರ ಕೆಲವು ಫೋಟೋಸ್ ಮಾತ ಪಾಡ್ದೇನೆಟೆ ಟಿಕ್ಕದ ಮಲ್ದಿನ ಪುರ ನನ್ನ ಫ್ರೆಂಡ್ಸ್ ಯಾಕೊಲ್ ಪೂರ ಸೇರಿದ ಪೂರ ಮಲ್ದೀನಿ ಸೊ ಈ ವ್ಲಾಗ್ ನಾನು ಇಲ್ಲಿಗೆ ಎಂಡ್ ಮಾಡ್ತೊಂದಿಲ್ಲ ನಿಕ್ಲಿಗೆ ಇಷ್ಟ ಆತನ ಪಂದು ಇನ್ನೊಂದಿಲ್ಲ ಇಷ್ಟ ಆದಿತ್ತನ ಒಂಚಿ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚನೆ ಈಗೆಲ್ಲ ಫ್ರೆಂಡ್ಸ್ಗೆ ಮತ್ತು ಶೇರ್ ಮಲ್ಪಲೆ ಫಸ್ಟ್ ಆಫ್ ಆಲ್ ಒಂದೇನು ಒಂಚಿ ನೋಡಿತ್ತಂಡು ವೆಜ್ಜಿದ ಫುಲ್ ಸಾರಿ ಒಂದೇನು ಸ್ಕಿಪ್ ಮಲ್ಪಲೆ ಬೇಜಾರು ಮಲ್ಪೋರ್ಚಿ ಸೊ ಇರೆಗ್ಲ ಬೇಜಾರು ಅವಡ ಆಸೆ ಅವಡೊಂದು ಪಾಡ್ನೆ ಆಯ್ತು ಸೊ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್.